Hi friends, welcome to my channel. Enchollaru maatterla yani ni tulu vlog manpugandu ulle panda mulpa bajjai enklu innu antondulla ancha aa bajjai gonchalodu encha deppune endu mandadu yanu ini onji elliya video mantodulle okay avena tule okay. Tulu enna magakku bari kusi panda enkaliladu bajjai pura ijji ancha ayala kelasa antondule lokatulu endu kai bajjai panda netta choli dedadu nenu ungaveru dai panda netta ulai bajjai kappavara vallindu ijina anchene unganda nettolai bajjai kappapulu aikoskara incha choli dedadu enkal muppa bajjai pura ungara dipa nentule solar kalpar bandadu ಪಂಡ ಈ ರೀತಿ ಪಾಡ್ದಿಪ್ಪೇರು ನಿಕ್ಲೇರು ಗೊತ್ತಾಗ್ತದನ ನೆತ್ತ ಬಗ್ಗೆ ಪಂಡದು 5 ದೊಕ್ಕಾಯನು ನಿಕ್ಲೆ ಬ್ಯಾಕ್ ಕ್ಯಾಮೆರಾಡು ನೇನು ತೋಚ್ಪವೆ ಇಂದು 24-18 ಒಂದು ಪಂಡ ಉದ್ದಾಲ ಅಗಲಲ 24-18 ಇಂಚಿ ದಾತು ಮಾಡ್ತದೆ ಅಕಲು ಒಂಜಿ ಸೋಲಾರ್ ತಲ್ಪರ್ ಮಾಡ್ತಿದ್ದೇರು ಪಂಡ ಮರಿಯಲಡು ಬಜ್ಜೆ ಉಂಗಾರೆ ದೊಂಬು ಪುರ ಇಪ್ಪುಜಿ ಐಕೋಸ್ಕರ ನೇನು ಮಂತಂದ ನೆತ್ತೊಲೈ ಬಜ್ಜೆ ಪುರ ಪಾಡ್ದು ಬಜ್ಜೆ ಉಂಗಾವಳಿಂದು ಪಂಡ ಇತ್ತೆ ದೊಂಬುಂಡು ಐಕೋಸ್ಕರ ಪಿದಯ ಪಾಡ್ವೇರು ಅಂಚನೆ ತೊಲೈ ಸುಮಾರವಾಗಿ ಪಾಡ್ದೇರಿತ್ತೆ ಅಂಚ ಮರಿಯಲೋಡು ಪಂಡ ಖಾಲಿ ಬಜ್ಜೆ ಉಂಗಾರೆ ಮಾತ್ರ ಮುಲ್ಪ ಮಾತಿರ್ನೆಲ್ಲ ಮಲ್ಲ ಏನ ಮಾಮನಕ್ನೆಲ್ಲ ಮಾತಿರ್ನೆಲ್ಲ ಎಂದು ನಿಮಂತದೇರು ಯಾನಿಕ್ಲೆಗಂದೇನು ಬ್ಯಾಕ್ ಕ್ಯಾಮರಾ ತೋಚ್ಪವೆ ಓಕೆ ತುಲೆ ಇಂಚ ತೋಚ್ಪನಾಗ ನಿಕ್ಲೆಗ ಈ ರೀತಿ ತೋಜಿಂಡು ಒಂದು ಸಲಾಕೆ ಪೂರ ಪಾಡ್ದು ಕಟ್ಟದು ಏನು ಮಂತದೇರು ಬೊಕ್ಕ ಒಂಜಿ ನಡುಟು ಕಂಗನ ದೀದು ಕಂಗದನ್ನೇನು ದೀದು ಅಂಚ ಪೂರ ಮಂತದು ಸಲಾಕೇನು ಒಂಜಿ ಕಾಮನ ಬಿಲ್ಲದ ರೀತಿದು ಮಂತದೇರು ಈ ರೀತಿ ಉಂಡು ಒಂದು 24-18 ಇಂಚು ಉಂಡು ನನ್ಪೇರು ಅನ್ಕೊಳ್ಳೋದಿಲ್ಲ ಈತು ಉದ್ದೋಗು ಬತ್ತನೊಂದು ಕ್ಲಿಯರ್ ಆತ ಫ್ರೆಂಡ್ಸ್ ಇನ್ನಿತ ವಿಡಿಯೋ ನಿಕ್ಲೆಗೆ ಇಷ್ಟ ಅಂಡ ಇಂಕೊಂಜಿ ಲೈಕ್ ಕೊರ್ಲೆ ಅಂಚೆನೆ ಕಮೆಂಟ್ ಮಲ್ಪಲೆ ಅಂಚೆನೆ ಮಾತೆರೆಗಳ ಶೇರ್ ಮನ್ಪುಲೆ ಅಂಚೆನೆ ಏರು ಪೊಸಬೇರು ಎನ್ನ ಈ ಚಾನಲ್ ತೋಂದುಲರ ಅಕಲು ಎಂಕೊಂಜಿ ಸಬ್ಸ್ಕ್ರೈಬ್ ಮನ್ಪುಲೆ ಓಕೆ ನೆಕ್ಸ್ಟ್ ವಿಡಿಯೋಡು ನಮ್ಮ ತಿಕ್ಕಗ ನಾನ ಅದೇ ಮುಟ್ಟ ಮಾತೆರೆಗಳ ಎನ್ನ ಮೋಕೆದ ಸೊಲ್ಮೇಲು ಬಾಯ್.